ಸುಂದರಾಂಗಿ ಸುರವೃಂದ ವಿನುತೆಯರವಿಂದ ನಯನಿ ದಯದಿಂದಲೀಗ ಪಾಲಯ ಶರ್ವಾಣಿ ಶಂಕರಿ ಪಾಲಿಪುದ ಭಯ ಭವಾನಿ ಭವಾನಿ ಶರ್ವಾಣಿ ಭವಾನಿ ಆ ಮೆಲ್ಲ ಮೆಲ್ಲ ಕನನೀದಿದೆ ಮೆಲ್ಲ ಊರು ಒಡೆದು ಬೈದೆ ಮಲ್ಲ ಮಲ್ಲ ಕನನೀದಿದೆ ಮೆಲ್ಲ ಊರು ಬುಡುದು ಬೈದೆ ಆ ಆ ಮಲ್ಲ ಮಲ್ಲ ಕನೊನೀದೀದು ಮಲ್ಲ ಮಲ್ಲ ಕನೊನೀದೀದು ಮೆಲ್ಲ ಊರು ಬುಡುದು ಬೈದೆ ಇಲ್ಲ ಬದುಕು ಮಲ್ಪೊಡಲ್ಪಿ ಏಳ್ಯ ಕಾತಿನಿ ಇಲ್ಲ ಬದುಕು ಇಲ್ಲ ಬದುಕು ಮಲ್ಪೊಡಲ್ಪಿ ಏಳ್ಯ ಕಾತಿನಿ ಮಲ್ಲ ಮಲ್ಲ ಕನೊನಿದೀದು ಮೆಲ್ಲ ಮೂರು ಬುಡುದು ಬೈದೆ ಇಲ್ಲ ಬದುಕು ಮಲ್ಪೊಡಲ್ಪಿ ಏಳ್ಯ ಕಾತಿನಿ ಆ ನರಮನೆಗೆ ಆಸೆ ಬೋರ್ಡ್ ಮಾರಿದೆ ಅಣ್ಣ ಈ ನಮನೆ ಆಸೆ ಉಪ್ಪರೆ ಬಲ್ಲಿ ಹಾ ವಾ ಗಲಿಗಡಲಿ ನಾನು ಕಟ್ಟೊಂಡೆನ ಹ್ಮ್ ಸೊಂಟ ಇಜ್ಜಿ ಸೊಂಟನೆ ಇಜ್ಜಿ ಎಂಕ್ ಹೌದೇನೆ ತೀರುಜಿತ್ತೆ ಅಂಚ ಬೊಲ್ಪುಗಳು ಅಕ್ಕುನು ವಯ್ಯ ಮುಟ್ಟ ತಿರ್ಗುನು ಒಕ್ಕಡೆ ತಿರ್ಗುಣ ಉಂತುನವ್ಲೆ. ಉಂತುನವಳು ತಿರ್ಗುಣ ಮಲ್ಲೆಜ್ಜಿ ಮಾರ್ಯಾರೆ ಬೊಗ ಊರೂರು ತಿರ್ಗುನು ಅಂಚ ವಿಷಯ ಉಂಡು ಮರಲಿರ್ಲೆಕ್ಕ ಮ ಏ ಯಾರು ಬಂಡೇರ ಎಂಚಂದು ಕೇಳಿರ ಊರೂರು ಮಂಡೆ ಆ ಮಂಡೆ ಹೆಚ್ಚೋಡು ಅಂಚ ಅಲ್ಲ ಅರ್ಥ ಅಂಚ ಇದು ಪೊಂಜು ಒಂದು ನಮ್ಮ ಬಡಿದಿ ನಮ್ಮ ನಮ್ ನಮ್ಮ ಅಂಚಿದೆ ಏ ನಮ್ಮ ಬಂಡ ನಮ್ಮ ವಾ ವಿಷಯ ಇಡ್ಲ ಯಾನ್ ಎನ್ನ ಎನರ್ದು ಪನ್ಪುಣ ಸ್ವಾರ್ಥ ಪೆರಬಲ್ಲಿ ದಾನೆಲ್ ಬಾರಿ ಸ್ವಾರ್ಥ ಪೆರಲಿ. ಅಂಚಂದ್ ಮಾತಿಟ್ಲ ನಮ್ಮಂದ್ ಮನ್ಪುಡಲ ಪೆರಬಲ್ಲಿ ಬಂಡ ಬುಡೆದ್ದಿ ಅಮ್ಮೆ ಜೋಕುಳು ಮೂಜೆಟ್ಟು ನಮ್ಮದ್ದಿ ಪಾಲು ಕೊರಿಯರ್ಲದ್ದಿ ಪಾಲು ಗೆತ್ತೊಂಡ್ರೆಲಜ್ಜಿ ಓ ಅಂಚಲ್ಲ ಉಂಡತ್ತ ಮರಿದಿ ಉಂದು ಎಂಕ ಮಂಡೆಗೆ ಬೊಗ್ಗುದಿನ ಏಜಿ ಎಂಚಿನ ಆಡು ಆವಡು. ಪ್ರಪಂಚೋಡು ನರಮನೆ ಆದು ಬುಟ್ಟಿನ ಹಿಡ್ದು ಬೊಕ್ಕ ಒಂಜಿ ಕುಳ್ಳೆರೆ ಪಟ್ಟು ಎಂದು ಬೋಡು ಆ, ರಾಪು ಕುಳ್ಳೆರೆ ಪಟ್ಟು ಫಸ್ಟ್ ಬೋರ್ಡು ಹೇ, ನೇ ಕರ್ಮ ನಿನ್ನ ಓಡಾಡಿ ಕೊಲ್ಲಚ್ಚು ಗೊತ್ತಲ್ಲ ಪಟ್ ಅಲೆಗು ಇಪ್ಪದಂತೆ ಕೇನುನ ಕಡಿಮೆ ಹಾ ಪಟ್ಟ ಪಟ್ಟ ಕುಳ್ಳರೆ ಡಾಯ್ ರಾಪುನ ಪಕ್ಕಿ ಕೊಂಚ ಗೂಡುಂದು ಇಜ್ಜ ಉಂಡು. ನಮ್ಮ ನರಮಣಿಲತ್ತ ಹಾ. ನಂಗೆ ಬಾಯಿ ಬರ್ಪುಜ ಹಾ. ಒಂಜಿ ಕೈ ಕಂಜಿಲೆ ಒಂಜಿ ಸೇರೆ ಕಿದೆ ಅಂದು ಇಜ್ಜ ಉಂಡು. ಅಪ್ಪನ ಕುಳ್ಳೇರ ಒಂಜಿ ಪಟ್ಟು ಪಂಡ ಒಂಜಿ ಇಲ್ಲಂದು ಬೋಡು ಅಂದ್ ದಾನೆ ಮಲ್ಪುನ ಬಾಣು ದಾನೆ ಅಂಡ್. ಏತು ಸಮಯ ಅಣ್ಣ ಮದುವೆ ಆದ್ ಹಾ. ಇನಿ ಮುಟ್ಟಲ ನಮ್ಮ ಬಾಡಿಗೆದಿಲ್ಲಡೇ ಉಳ್ಳ ಅಂದ್ ಆ ಬಾಡಿಗೆದಿಲ್ಲಡೆ ಕೊರ್ಪುನ ದುಡ್ಡುನು ದೀತುಂಡ ನೇಲೆ ಮಾಲಿಗೆದ ಇಲ್ಲು ಪಾಡ್ದೊಲಿ ಆತ ಅಂದಪ್ಪ ಎಂಕ್ ಬಾರಿ ಬೇಜಾರಪ್ಪ ಎಂಚಿನ ಎಂಡ್ ಅಮ್ಮೇರ್ ಪಂಡೇರ್ ಬೊಡ್ಚಿ ಮಗ ಬೊಡ್ಚಿ ಆಯ ಸಮಾಜಿ ಬೊಡ್ಚಿ ಬೊಡ್ಚಿ ಆಯನ ತೂನಗನೆ ಒಂಜಿ ಪೊಲ್ಲ ಲೆಕ್ಕ ಉಳ್ಳೆ ಆಯನ ಒಟ್ಟು ಪೋಚಿ ಆಯನ ಮದಿಮೆ ಹೊಚ್ಚಿ ಪಂಡೇರ್ ಏ. ಎಂಕ್ ಏತ್ ಪೋದು ಬತ್ತದಿತ್ತುಂಡು ಅಂದ ಯಾನ್ ಅಕ್ಲೆನ್ ಮಾತ ಬುಡ್ದು ಈರ್ನೊಟ್ಟಿ ಮೇರ್ನೊಟ್ಟಿಗೆ ಬತ್ತುಂಡು ಗೊತ್ತುಂಡೆ ಐಟ್ಲೆ ಎನ್ನ ಮಾಮಿನ ಮಗೆ ಆಯ ನಮ್ಮ ಅನುಪು ಹಾ, ಹಾ. ಆಯನನ್ನು ಏತ್ ಪೊರ್ಲುಡು ತೂಪೆ ಬಂಡೆ ಅಂದ ಇತ್ತಾಯನ ಅವಸ್ಥೆ ಎಂಚುಂಡು ಗೊತ್ತುಂಡ ನಿಕ್ಕು ಗೊತ್ತಿಲ್ಲ ಮಾರ್ರೆ ನೋಡಿ ಇಡೀ ಓಲೋಲ್ ಮಾತ ತಿರ್ಗಾ ಒಂದಿತ್ತೆ ಅವು ಮದುವೆ ದುಂಬತ್ತ ಏತ್ ಸಂತೋಷ ಡೆಂಕ್ಲ ಇತ್ತ ಅವ ಓಲೋಲ್ ಮತ್ತೆ ತಿರ್ಗ ಓಲೋಲ್ ಮತ್ತ ಅಂಚತ್ತಿ ಜಾತ್ರೆಗೆ ಪೇಂಟೆಗೆ ಮತ್ತಲ್ಲೇ ತಂದ್ಬೋದು ಏತ್ ಪೊರ್ಲುಡ ಚೌಳಿ ಚೌಳಿದ ದೆತ್ತು ಕೊರ್ಪುನು ಚರ್ಮುರಿ ದೆತ್ತು ಕೊರ್ಪುನು ದುಡ್ಯಾನೆ ಕೊರೊಂದಿತ್ತೀನಿ ಆಂಡಲ ಎನ್ನೊಟ್ಟಿಗೆ ಕೊಂಜಿ ತಮೇರಿದೆಲ್ಲ ಕಂಕೊಂಜಿ ಧೈರ್ಯಗ್ ಬರೊಂದಿತ್ತು ಜನ ತಿರ್ಗೊಂದಿತ್ತ ನಾಯನೇ ಮದಿಮೆ ಅವಡೊಂದು ಏತ್ ಆಸೆ ದಿದ್ದಿತ್ತೆ. ನಂದು ನಿನ್ನ ಸಾರಗಳಿಗೆ ತಿರ್ಗ ಒಂದು ಇತ್ತೆ. ಇತ್ತ ಎಂತುನಗೆ ಎಂಕ್ ಬೇಜಾರಾಪುಂಡು. ಬೇಜಾರ ನಿಕ್ಕತ್ ಎಂಕಲ ಅವನು. ಈತ್ ಗಡ್ಡ ಬುಡ್ದು ತಿಕ್ಕನ ಸಂಕವಾಸನ ಮತ್ತ ನ್ಯಾಕ ನ್ಯಾಕ ಅಗ್ಗಿಯೊಂದು ಅಂದ್. ಏರೇರ್ನ ಒಟ್ಟುಗ್ ಮತ್ತ ತಿರ್ಗೊಂದುಲ್ಲೆ ಪಾಪ. ಬೊಕ ನಿನ್ನನ್ ತಿರ್ಗಂಡಲ ಅಂಚ ಅಂದೆ ಕುಲ್ಲುವ. ಏನನ್ನು ನೆಟ್ಟು ಒರಿದೆ ಅಂದವಳು ಗೊತ್ತಾಣತ. ಈ ರಾಣಿ ಪಂಡರ್ ಇತ್ತು ತುದ್ದ ಬುಡಿಯಾರೆ. ದಾನೆಂದು ಆ ಉಂಡು ಎಂಡೊಂದು ಉಂಡು. ಅಂಚ ಕೊನಪ್ಪೆ ನೀ ಇಮಾಂಡು ಕೊನಪ್ಪೆ ನೀ ನಾನು ಅಡಕ್ಕಡು ಕೊನಪ್ಪೆ. ಅವು ಎನ್ನ ಅಮ್ಮೇರು ಬಂಡು ಕೋರ್ಲಿ. ಅಮ್ಮೇರೆಂಜಿನ ಬಂಡುದು ಕೊರ್ಪು. ಸಾರ ಸುಳ್ಳು ಬಂಡದಾಳ ಒಂಜಿ ಮದುವೆ ಆವಳಿಗೆ. ಅಂದ್. ಆ ಪೊರ್ತುಗಾನ ಸುಳ್ಳು ಅಂತಿನ ಅಂದು. ಈರ್ಯನ ಇಮಾಂಡು ಲೇತೊಂಪೋಪನ ಪುಡ್ಲಿ ವರ ಧರ್ಮಸ್ಥಳ ಇಮಾಂಡ ಕೈತಡೆ ಅಲ್ಲ ಈರ್ಯ ಲೇತೊಂಪೋತವರೆ ನಾನು. ಏ ಐಕ್ ನನ್ನ ದಿನ ಉಂಡು ಮಾರೇ. ನಾನೇ ಸೈನಾಗ ದಿನ ವರ್ಪುಂಡ. ಅಲ್ಲ ಅಂಚೇನೆ ಅವರಲ್ಲ ಎಂದ ಬಾರಿ ಮೋಕೆ ಅಲ್ಲಿ. ಅಂದಪ್ಪ. ಅಂದಪ್ಪ ಮದುಮೆದಪ್ಪಗೆ ನಾನು ಏತ್ ಖರ್ಚು ಮಲ್ದೆ ಗೊತ್ತುಂಡೆ. ಇದೇ ಭಾಗತಿರ ಅನ್ನ ಇರ್ದ ಕೇಳು. ಈ ರೀತಿ ಈತ ಮಲ್ಲ ಪುದರ್ದ ಭಾಗತಿರಂದ ಈರ್ನ ಮದುಮೆಗೆ ಒಂಜಿ ಏತ್ ಜನ ಸೇರ್ದುಪ್ಪು. ಎನ್ನ ಮದ್ಮೆಗೆ ಅಂದು ಈ 2,500 ಜನ. ಚೆಕ್ 2,500 ಜನ ಎನ್ನ ಮದುಮೆಗೆ ಈರ್ ಜನ ತೂವೋಡಿರ್ 5,000 ಜನ. ಹಾ. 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 ಮದ್ಮೆದೊಳದೆಲ್ಲ ದುರ್ಘಟನೆ ಆತಂದ್ರೆ ದುರ್ಘಟನೆ 5,000 ಜನ ಸೇರ್ತಿಂಡು. ಅದು ಹೇಳಿಕೆ. ಮದುವೆ ಆತಿನ ಓಲ್ ಕೇಳಲಿ. ಓಲು ಧರ್ಮಸ್ಥಳಡು. ಅವು ಕರ್ಮ ಬೇರ್ನ ಮದ್ಮೆ ಬೈದಿನ ಅತ್ತಿ ಅಗಲಲ್ಪ ದೇವರುಂಟು ಏರ್ ಬೈದಿನ ಇತ್ತ ಇಟ್ಲ ಪೊಂಜನಕ್ಲೆ ಹೆಚ್ಚ. ಹಾ. ಹೌದಾನೆ. ಘಾಟಿಡ್ ಧರ್ಮ ಒಳ್ಳೆ ತೊಂಬ ಪೇರು ತಂಚ ಪೊಂಜನಕ್ಲು ಮತ್ತ ಬೈದಿನ ಈ ಜನ ಎನ್ನಿದ್ದೀನಿ ಎನ್ನ ಮದ್ಮೆಗೆ ಬರ್ತದೆ ನಿಂದು. ಆಮೇಲೆ ಇದ್ರ ಮರ್ಯಾದೆ ಪೊಚ್ಚಿ ಮರ್ಯಾದೆ ಪುಂಡಾದ ಇನಿ ಮುಟ್ಟ ಯಾನು ಈರ್ದ ಏತ್ ಸರ್ತಿ ಬಂಡೆ ಒಂಜಿ ಒಂಜಿ ನಂಗೆ ಒಂಜಿ ಸ್ವಂತ ಇಲ್ಲಂದುಂಡು ಒಂಜಿ. ಐಕ್ಯತೈತೆ ಪ್ರಯತ್ನ ಬರ್ಪುನಿ. ಇಂಚಿನ ಪ್ರಯತ್ನ ಬರ್ಪುನಿ. ಐಕ್ಯತ ಊರೊಳ್ಮೆ ಪೋಪಿನಿ ಅಂದ ಮಾರೈದೆ ಇತ್ತೆದ ಕ್ರಾಯಡು ಒಂಜಿ ಇಲ್ಲು ದೆಪ್ಪುನ ಅಂದ ವಾರೆ ಅಂದ ಕಡಿಮೆದ ಓಡು ಅನ್ಪೈ ಎಡ್ಡಂತಿನ ಬೋಡು ಅನ್ಪ ಇತ್ತೆ ಇಲ್ಲು ತೆಪ್ಪುಗ ನಿಕ್ ವಾನ ಮುನದ ಇಲ್ಲ ಅವಡು. ಇಲ್ಲು ಬಂಡ ಎಂಕ್ ಮೇರೆ ಒಂಜಿ ಚಾವಡಿ ಕಡಿಮೆ ಕಡಿಮೆ ಅವಡು. ಕಡಿಮೆ ಕಡಿಮೆ ತಗೋಡು ಚಾವಡಿ ಮಲ್ಲೆ ಬೋಡು ಬುಕ್ಕ ಚಾವಡಿ ಇಂಚ ಮತ ಕಂಡಿ ಮತ ಕಂಡಿ ಮಲ್ಲ ಮಲ್ಲ ಬೋಡು ಕಂಡಿ. ಕಂಡಿ ಮಲ್ಲ. ಪೊರ್ಲುದ ಕನ್ನಡಿ ಮತ ಪಾಡ್ದು ಪಿದಾಯ್ದ ಮತ ಪೊರ್ಲು ತೋಜಿ ಲೆಕ್ಕ ಪೋಡು. ಬಾಕಲ್ ತೆಪ್ಪರಾಜಿನ ಕಂಡಿ ಬಲಿಪೇರನ ಬಲಿಪೆರತ್ತಿ ಮಾತು ಪೊರ್ಲು ಬೊಲ್ಪು ಬೂರು ಒಂದಿಪ್ಪೋಡು ಬುಕ್ಕ ಇಂಚ ಚಾವಡಿ ಹಿಡ್ದು ಉಲೈ ಪೊಗ್ಗುನಗನೆ ಮಲ್ಲ ಒಂಜಿ ಒಣಸುದ ಒಂಜಿ ಒಣಸು ಮಲ್ಪೇರ ಕುಳ್ಳುನ ಜಾಗ ಬೋಡು. ದಯ ಬಂಡ ನಾಲ್ ಜನ ಬಿನ್ನೇರು ಮಣ್ಣಾಗ ಪಿದಾಯಿ ಕುಲ್ಲಾರೆ ಒಂಜಿ ನಾಲ್ ಜನ ಒಣಸು ಕುಲ್ಲ ನೆಲರು ಕುಲ್ಲಾರೆ ಆಪುಂಡಿ. ಆಪುಜಿ. ಐಕ್ ಒಂಜಿ ಬೋಡು ಅವು ಬೋಡು ಅವು ಬೋಡು. ಬಿನ್ನೇರು ಪಿದಾಯಿ ಕುಲ್ಲೇರು ಅಲ್ಪ ಪಿದಾಯಿ ಕುಲ್ಲಾರೆ ಅತ್ತು ಮಾರೇದೆ ಪಿದಾಯಿ ಪಾತೇರ ಕುಲ್ಲಾರೆ. ಚಾವಡಿ ಚಾವಡಿ ಅಲ್ಲ. ಐದು ಬುಕ್ಕ ಒಣಸುದವು ಒಣಸುದ ಐದು ಬುಕ್ಕ ಐಟೆ ಒಂಜಿ ಇಂಚ ಅಲ್ಪ ಮೂಜಿ ಕೋಣೆ ಬೋಡು ಜೆಪ್ಪುನ ಮೂಜಿ ಕೋಣೆ ಬೋಡು ಕಮ್ಮಿಗೆ ಆವಡು ಜೆಪ್ಪುನ ಮೂಜಿ ಕೋಣೆ ಇತ್ತನ ಎಡ್ಡೆ ಕಮ್ಮಿ ಕಮ್ಮಿಗೆ ಮೂಜಿ ಕೋಣೆ ಅಂದೆ ಒಂಜಿ ಇತ್ತೆ ನಂಕಾಂಡೆ ನನಗೆ ಬುತ್ತೆ ನನ್ನ ಒಲ್ಲ ನಂಕೊಲ್ಲ ಜೋಕುಳು ಪುಟ್ಟಿ ಅಂದಾಂಡ ತತ್ತದು ಒಲ್ಲ ಐಕ್ಲಿಗ ಒಂಜಿ ಕೋಣೆ ತತ್ತದ ಬುಟ್ಟು ನಂಚೆ ಅಂಚತ್ತಿ ಜೋಕುಳು ಪುಟ್ಟಿ ಅಂದಾಂಡ ಒಂಜಿ ಕೋಣೆ ಐಕಾಂಡೆ ಬುಕ್ಕ ಏರ್ಲ ಬಿನ್ನೇರು ಬತ್ತದ ಪುನಗ ಅಕಲೆ ಗೊಂಜಾಂಡೆ ತತ್ತದ ಬತ್ತದ ಪುನಗ ಅಕಲೆ ಗೊಂಜಿ ಅಕಲೆ ಗೊಂಜಿ ಕೋಣೆ ಅಂದ್. ಅಂಚ ಅನ್ನ. ಬುಕ್ಕ ಒಂಜಿ ಮಿತ್ತೊಂಜಿ ಅದೇ ಇತ್ತಿನ ಬುಕ್ಕಲ ಎಡ್ಡೇನೆ ಮಿತ್ತೊಂಜಿ ಮಾಲಿಗೆ ಮಾಲಿಗೆ ಅನ್ನ. ಬುಕ್ಕ ಒಂಜಿ ಇಂಚಿನ ಮಂಡ ಬೆಂದಿರು ಮತ್ತ ಒಂಜಿ ಉಲಯ ಇತ್ತಿನ ನಮಕ್ ಬುಕ್ಕಲ ಎಡ್ಡೇನೆ ಪಿದಾಯಿ ಇಡ್ಡು ಆಪುಜೋಡು ಇಜ್ಜಿ ಇರುವರು ಅವ್ರು ಅಂಚಿ ಇಂಚಿ ಪೋಯಾರ್ ನಾಂಡ ಎಂಕ್ ಒರ್ತಿ ತೆಪ್ಪುನೆ ಕೋಡಿಗೆ ಆಪು. ಅಂಚ ಇಲ್ಲದ ಉಲಯ ಆವಡು. ಕಮ್ಮಿಗೆ ಅವಡು ಕಮ್ಮಿ ಬೆಂದರು ಪೂರ ಮಲ್ಲ ಅಂದು ಕುಂಟಾರ್ ಜರ ಐಟೆ ಉಲಾಯಿಡ್ ಇತ್ತು ನಾಂಡ ಪೂರ ಉಲಾಯಿಡೆ ಎತ್ತು ಐತೆ ಉಲಾಯಿ ಒಂಜಿ ಕಾಟ ಊರ್ನಲ ಒಂಜಿ ದಲ್ಲ ದೀಕ ಪುನಲ ಉಲಾಯಿ ಪೊತ್ತಾಗ ಹೆಚ್ಚಿನ ಬುಕ್ಕ ಇಲ್ಲದಲ್ಲ ಈಗ ಪುನಃ ಬತ್ತವೇರ. ಬೊಕ ಈತ ಮಾತ ವ್ಯವಸ್ಥೆ ಇಲ್ಲ ತಿಕ್ಕುಣ ಆತ ಕಡಿಮೆ ತಿಕ್ಕುಣ. ಬುಕ್ಕ ಇಲ್ಲ ಏನಂದ ಕಟ್ಟೊಂದು ಬುಡ್ಲೆ ಪಗೆ ನಾನು ಏನ್ ಪಾಪೆ ಎನ್ನ ಏನ ಅನುಪುನೊಟ್ಟಿಗೆ ಪೋಪೆ ವಾರೋ ಏನೆನ್ನ ಮಾಮೂಲು ವಾರೋ ಯಾಕೆ ಬರ್ತಿದ್ದೀನಿ ಯಾಕೆ ಎನ್ನಾನೆ ಬೇರೆ ಸರಿ ಜಪ್ಪ ಏನು ಪುಟ್ಟನಾರ್ದು ಬುಕ್ಕ ವಾರೋ ಗುಡ್ಲೈತ ಈ ಪಾರು ಒಂಜಿ ದಾಲ ಒಂಜಿ ದಟ್ಟಿದ ಪಾತೆರ ಇಜ್ಜ ಮಾರಿದೆ ಯಾ ನಿನ್ನ ಕಂಡಲ್ ಎಂದತ್ತ ಬನಗೆ ಎನ್ನ ಮಿತ್ತು ನಿಕ್ ಮೋಕೆ ಉಂಡು ಎಂಕ್ ಗೊತ್ತುದಿ ಇನಿ ಆನೊಂಜಿ ಪನ್ಪೆ ಇಂದೆ ಈರ್ನ ಮಂಡೆ ಕೈದಿತ್ ಪನ್ಪೆ ಈರ್ನ ಆಜ ನನ್ನ ಒಂಜಿ ವಾರದಲ್ಲ ಎಂಕೊಂಜಿ ಅಡ್ಡೆ ಇಲ್ಲ ಆಯ್ಜಿನ ಯಾನು ಬಲ್ಲಿದೆ ತೊಂಬೆ. ಬೇತೆ ದಾಲ ದೆತ್ತೊಂಡು ಜನ ಬಲ್ಲೆ ದೆತ್ತೊನೋಣ ಛೇ ಒಂದು ಮಲ್ಲ ಗ್ರಾಚಾರ ಅಂಡತ್ತ ಮಾರ್ರೆ. ಎತ್ತೊಂದು ತಾನೆ ಅಲ್ಪರಿಗೆ ಈತೆ ಬಲ್ಲಿಗೆ ತಂದು ಬೊಕ್ಕದಾದ ಅಲ್ಪ ಬಲ್ಲಿದೆ ತಂದು ಈರ್ನ ನಾಲಿಗೆ ಬಾರ್ದು ನೇಲ್ಪು ಹೇಳ್ಪ. ಅಂಚೆಲ್ಲ ನಿಕ್ಕತ್ತವು. ಎಂಕತ್ತು ಎಂಕ್ ಬರ್ಚಿ ಅಂಚಿನ ಕಂಡ ಎಂಕ್ ಬರ್ಚಿ. ಇತ ಎಂಚಿನ ಇತ ನಿಕ್ ಇಲ್ಲ ನಾನು ಉನ್ಪುಜಿ ನಾನು ಉನ್ಪುಜಿ. ಊರಿಂದ ಅವು ಮಲ್ಲೆ. ಹಾ ದೋಸೆ ತಿನ್ಪೆ ದೋಸೆ ತಿನ್ಪೆ ಉನ್ಪುಜಿ. ನಾ ಕರ್ಮ ನಿನ್ನ ಜಲ ಎಂಚಿನ ಇತ್ತ ಇಲ್ಲತ ನಮ ತಿರ್ಗುಣತ್ತು ಐಕಂದೇವರಿ ಜನೊಲ್ಲಿ ಅಯ್ಯನ್ನ ಬಾರಿ ಗೊತ್ತುತ್ತಿನೇ I ಜಾಗದ ಬೇರ ಇಲ್ಲದ ಬೇರ ಇಂಚಿನ ಮತ ಮಲ್ಪುವೆ ಆ ಬದುತ ವಹಿವಾಟ ಪೂರ ಮಲ್ಪುವೆ ಅನಂದ್ ಅಪ್ಪಗ ಅಂಡ ಇರೆಗೆ ಇನಿ ಮುಟ್ಟ ಆಯನ ಗುರ್ತಾಗ್ತದ ಒಂಜಿ ಇಲ್ಲು ಮಲ್ತಂದ್ರೆ ಸಂಕಟ ತೀರೆಗೆ ಅಪ್ಪಗ ಇದನ್ನ ನಾಟಕ ಮಲ್ತನತ ಇತ್ತು ಸಮಯ ಏನ ಈ ಬಾಡಿಗೆ ಉಲೈ ಪಿಜಿರಿಯರ ಜಾಗ ಇಜ್ಜಿ ಗೊತ್ತುಂಡೆ ಅಂಚಿತ್ತನ ಕೋನೆಡು ಕುಲ್ಲೈನೆ ಅಂಚತ್ತು ಮಾರಾಯ್ದೆ ನಿನ್ನೊಟ್ಟಿಗೆ ಆನ್ಲ ಇಜ್ಜನ ಹಿಂದೆ ಕೋನೆಡು ಸೋರುನ ಇಲ್ಲಡೆ ಇತ್ತು ದಿನ ಇಜ್ಜನ ಏನು ಚೋರ್ಜೆಲ್ಲಲ್ಲಿ ಆಯನ ಇಲ್ಲಡೆ ಪೋಪೆ ಏರ್ನಿಲ್ಲಲ್ಲಿ ತೋರುನ ಇಲ್ಲಡಿಯ ತೋರುನ ಇಲ್ಲ. ಯಾನು ಆಯನ ಕೈತಲ್ ಪೋಪೆ ಆಯ ಒಲ್ಲ ವ್ಯವಸ್ಥೆ ಮಲ್ತೆಂದಾಂಡ ಒಕ್ಕ ನೀನಲ್ಲಿ ತೋಂಪೆ ಆವು. ಅವನ ಆವು. ಅವನ ನಾಳೆ ಹೋದರಡ ಆವು ಅಪ್ಪಗ. ಅವನ ಆವು, ಆವು, ಇಲ್ಲಡೆ ಕುಲ್ಲು ಆವು, ಆವು. ಜಾಗ್ರತೆ ಆವು, ಆವು, ಹೋದರ. ಆವು, ಆವು, ಆವು. ಈ ಪದು ಆಂಡ್ ರಡ್ಡಿ ಇಲ್ಲದ ವ್ಯವಸ್ಥೆ ಮುಗಿಂಡು ಹಾ. ಐಟೊಂಜಿ ತೋಟ ಅಂತ ತಿಕ್ಕುನ ಅಂದಾಜುಂಡು ಅಂದ. ಪೊದುತ್ತೌದಾಲ ಅನುಮಾನ ಉಂಡು ಅತ್ತ ಅಹೆ ಅಹೆ ಮದಿಮ್ಯಾನೇಟ ಮಾತ್ರ ಇತ್ತೆ ಒಂಜಿ ಚೂರುಂದು ಪಾಡ್ನಂದು ಒಂಜುಂಡು ಹಾ. ಮಲ್ಲಜ್ಜಿ ಪಾಪದ ಆಯ್ತ ಆತಿ. ಮದಿಮೆ ಮಲ್ಪ ಮತ್ತೆ ಎಡ್ಡೆ ಬೇಲೆ ಹ್ಮ್. ಐಟು ಕೊರ್ನಿಂದೆತ್ತೊನ್ನ ನಮ್ಮದಲ್ಲ ಈತೆಂದು ಬಂಡ್ರೆ ಇತ್ತೆ ಪೊದು ಮಾತ್ರನ ಬೇತದಲ್ಲ ಜಾಗದ ಜಾಗದ ಆಂಡ್ ಇತ್ತೆ ಒಂಜಿ ತೋಟದ ಬಾರಿ ಮಲ್ಲ ವ್ಯವಸ್ಥೆ ಆಂಡ್ అవునుండు. ಆಂಡ್ ಅಂದು ಹಾ. ಅವು ಆಂಡ ನಂಗೆ ಕೊಂಚ ಏತಿಟ್ಟು ಪೋವು ಅಂದಾಜಿ ಅವು ಇತ್ತೊಂಜಿ ಮೂಜಿ ನಾಲೆ ಮುಟ್ಟ ಪೋವದು ಆತ ಆ, ಅವು ಆಂಡ ಹಾ. ಬೊಕ್ಕ ಇಲ್ಲುಂಡತಿ ಮೂಜಿನಾಲ್ ಪೋಣ ನಂಕೇತು ಅವರು ನಂಗೆ ಒಂಜಿ ಅಯ್ಯೋ ಮುಟ್ಟ ಬರು ಅಂದ ಅವು ಮಲ್ಲ ಮಟ್ಟುಂಡು ಸುಲಭ ಆತ. ಸುಲಭ ಅವುಂಡ ಎಡ್ಡೆ ಇದು ತೋಟದ ಜಾಗವು ಆತ. ಮಾರ್ಗದ ಬರಿತ ಹೌದು. ಆಂಡೆ ಬೊಕ್ಕ ಅಂದು ಒಂಜಿ ಇಲ್ಲುಂಡು ಅವು ಮುಣ್ಣಿ ಪೋಂಡು ಹಾ ನಂಗೆ ಅರ್ಧ ಅರ್ಧ ದಿಕ್ಕುಂಡು ಮುಖದನೆ ಪೋವಂದವರಿದು ನೀವು ಬಾಂದ ಇನ್ನು ಪಂಡು ಸುಖ ಹೆಜ್ಜೆ ಹಾ? ಎಂಚ ಪನ್ಪುಡೆ ಕೆಲವು ಎಂಚ? ಅವು ಪನ್ಯರ ಬಾರಿ ಮಲ್ಲ ಬಂಗ್ಲೆ ಭಾಗವತಾರೆ ಅಂದ ಆಯ್ತು ಅವಸ್ಥೆ ಪಂಡು ಏರೆಗ್ಲ ಪನೊಚ್ಚು ಹತ್ರ ಇಜ್ಜಿ ಮೂಳು ಬಂಡ ಗೊತ್ತಾಗ ಅಂತ ಬೊಂಡ ಈರೆಗ್ಲ ದಲ ಕೊರ್ತ ಆಯ್ತು ಒಂಜಿ ಇತ್ತರ ಪಲ್ಲೆ ಎಂಚ ಎಂಚ ಬಾರಿ ಮಲ್ಲ ಬಂಗ್ಲೆ ಹಾ. ಅವು ವಾಸ್ತುದ ಒಂಚೂರು ಸಮಸ್ಯೆ ಉಂಟು ಅಂದ ಬಾಕಿಲೊಂಜಿ ದಕ್ಷಿಣ ಗಾತ್ ಹ್ಮ್ ರಮ್ಮಾನಿ ಬರಿಯರಿಗೆ ಒಂಜಿ ಐಟ್ ಇಂಚಿನ ಪೊಕ್ಕಡೆ ಆತ ಆತ ಅಂದಂದು ಹಾ? ಆಂಡಲ ನಂಕ ಬೋಡೆ ಆತ ಅವನು ದನಿಕ್ಲು ಅಂತೇರು ಹಾ. ಅವು ಒಂಜಿ ಪೋಂಡಂಬ್ಯ ನಿಕ್ಕು ಏತು ಪಣ್ಣು ಹಾ. ಈ ಪಣ್ಣೆನು ಕೊರ್ಪೆ ಆವಿ ನಮ್ಮ ಮುಖಂತೆ ಪಣ್ಣ ಆರು ಈ ತೆಗೆದು ಅನ್ಪಿಣಿ ಆತ. ನಮ್ಮ ಹಿಡ್ದು ಏರ್ಸ ಅದು ಅನ್ಪಿಣಿ ಆತ ಅಂಚ ಕಾತೊಂದು ಲೇಯರ್ ದಿಕ್ಕು ಇರುದು ಹ್ಮ್. ಒಂಜಿನ ತೋಜ ಅಂಜಿ ಪೋಂಡು ನಮ್ಗೆ ಒಂಜಿ ಒಂಜಿ ಅಣ್ಣ, ಬಾ, ಬಾ. ಆ! ನಮಸ್ಕಾರ ಮಾರ್ರೆ ನಮಸ್ಕಾರ ನಮಸ್ಕಾರ ಬಾರಿ ಅಪರೂಪ ಅದು ಪೋಯತ ಮಾರ್ರೆ ಮೋನೆ ತುಯ್ಯರ ಬಿಡ್ಸೋದು ದುಮ್ಮಾಂಡ ಪಗ ಪಗ ತೂವೆರ ತಿಕ್ಕೊಂದು ಇತ್ತೈ ಅಂದ ಅಂದ. ಇತ್ತೆ ಎಂಚ ನಿನ್ನ ವಹಿವಾಟ ಮತ ಆಯ್ತು ಮುಂತೆ ಮರಿಯಲಡೊಂತೆ ಬಂಗ ಬೊಕದಾಲ ತೊಂದರೆ ಇಜ್ಜಿ ನಂಕ್ ಅತ್ತ. ಬೊಕ ಇತ್ತೆಂಚ ಗೆಂಡ ನಮ್ಮ ಜಾಗದ ಬೇರೆ ಶುರು ಮಲ್ತ ಅನ್ನ. ಐಕ್ ಸಾಲಲ್ಲ ದೆತ್ತು ಕೊರ್ಪ ನಮನಿ ಅತ್ತ ಹಾ. ಅವು ನಮ್ಮ ಆತ್ಮಶಕ್ತಿದಾರು ಹಾ. ಚಿತ್ತರಂಜನ್ರು ಬೋಲಾರು ಹಾ, ಹಾ. ಆರು ಬಂತೇರು ಹಾ. ಅವು ಈರ್ನ ಜಾಗದ ಬೇರೆ ಮಾತ ಇತ್ತು ಐಕ್ ಸಾಲ ಮಾತ ಬೊಂಡೆ ಅನ್ ಕೊರ್ಪೆ ಅಂದ್. ಒಂಜಿ ಕಮ್ಮಿದ ಮಾರೆ ಹಾ. ಹೆಚ್ಚಿದ ಬೊರ್ಚಿ ಹಾ. ನಮ್ಮ ಪಜೆ ತುಂಡು ಆತೇ ಕಾರ್ ನೀಡೋಡು ಅಂದ, ಅಂದ, ಅಂದ. ಅಂದತ್ತ ಮಟ್ಟಿಗೆ ಒಂಜಿ ಎಲ್ಲಿಯ ಮಟ್ಟಿಗೆ ನಿನ್ನ ಗೊತ್ತು ಒಂಜಿ ಇಲ್ಲು ಮಿನ್ ತಿಕ್ಕುವ ಮಾರೆ ಸೊಲುಮೆ ಸಲ್ದಾವೆಗಯ್ಯ ಭಾರಿ ಗೆಲುಮೆದ ಪಾತೆರ ಪಣುವಯ್ಯ ಭಾರಿ ಗೆಲುಮೆದ ಪಾತೆರ ಪಣುವಯ್ಯ ಬಲಿಮೆಟಿ ಕೇಂಡಲ ಬಲಿ ಕಲ್ದಿನ ಬಲಗಾತಿ ದೊರ ಉಲ ನಿಲಯಾಲಿ ಸೊಲುಮೆ ಸಲ್ದಾವೆ ಕೇಳಯ್ಯ ಓ ಅಣ್ಣ ಈರು ಭಕ್ತಿನತ್ತು ಹಾ. ಈರ್ನ ಕುಟುಂಬದ ದೈವನೇ ಇರೆ ಇಡೀ ಇಡೀ ಕಡಪುಡು ಇಜ್ಜಿ ಎನ್ನ ಬಡಿದಿ ಗಡಬುರಿ ಬಡಿದಿ ಬಂದು ವಿಷಯ ಅಂದವು ಹಾ. ಆಂಡೆ ಹಾ. ಈರೆಗಿಂದೆ ಹಾ. ಒಂಜಿ ಇಲ್ಲುಂಡು ಅಂದ ಹಾ. ಹಾ ಅವು ಈರೋರ ತೂವೋಡು ಹಾ. ತೂದು ಅವು ಇತ್ತು ತೂವೋಡು ನಿಜ್ಜಿರು ತಾನೆ. ಅತ ಎಂಕೊಂಜಿ ಅಂದಾಜುಂಡು ಅತ ಇಂಚಿನ ಅಕ್ಲೆಗ್ ಇಂಚಿನ ಆಪುಂಡು ಹಾ ಹಾ ಪತ್ತುಂಡು ಒಂಬುಂಡು ಹಾ, ಹಾ. ಅಂಚ ಈರು ಬಲಿಮೆ ದೀದ್ದು ಬಲತ್ತಕಾರ ದೀದು ಬತ್ತಲೇಕ ಅಲ್ಲಿ ಮೆಜ್ಜಿ ಕೂಡ ಸುರುಕು ಬೊಚ್ಚಪ್ಪ ಹಾ. ದೀದು ಬತ್ತಿಲೇಕ ಹಾ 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 ಹಾ. ಆಂಡಂದು ಎಣ್ಣಿಲೆ ಅಂದ ಬಾರಿ ಬರ್ಲದ ಬಂಗ್ಲೆತಿ ಅಂದ ಬಾರಿ ಮಲ್ಲ ಇಲ್ಲು ಏತು ಕೋಣೆಂಡು ಕೋಣೆ ರಡ್ಡು ಮೂಜುಂಡ ಅಂದ್ ಹಾ ತಿತ್ತು ಮೂಜಿ ಹಾ, ತಿರ್ತು ಮೂಜಿ ಮಿತ್ತು ತಿರ್ತು ಮೂಜ ಅವು ಮಾಳಿಗೆದ ತಿರ್ತು ಮೂಜು ತಿರ್ತು ಮೂಜುಂಡು ಕೋಣೆ ಹಾ. ಹಾ ಮಿತ್ತು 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 ಮೂಜ. ರಡ್ಡು ಮಿತ್ತು. ರಡ್ಡು ಕೋಣೆ ಐನ್. ಹಾ, ಬೊಕ್ಕೊಂಜಿ ಒಂಜಿ ಚಾವಡಿದೆ ಉದ್ದದ ಹಾ. ಬೊಕ್ಕ ಐಟೆ ಮೀಪುನವಳ ಐಟೆ ಉಂಡು ಚಾವಡಿ ಚಾವಡಿ ಅತ್ತಿ ಬೊಕ ಚಾವಡಿ ಮಿಸ್ಟೆ ಬೊಕ ಚಾವಡಿ ಚಾ ಮೇಪುನ ಐಟ್ ಆ ಚಾವಡಿ ದಲ್ಪಣಿ ಮೀಪಣ ಉಂಟೊಂದು. ಓಹೋ, ಅಂಚ. ಚಾವಡಿ ಮೀ వచ్చిರು. ಅದೇ. ಮೀಯಲ್ಲ. ಬೊಕ ಅಟಿಲ್ದ ಕೋಣೆಡ್ ಉಂತು ಮಲ್ಪೆರ. ಬೊಕ್ಕ ಜೆತೊಂದ ನಿಕಲ್ನ ಜೆತೊಂದು ಮಲ್ಪುಣ. ಅಂಚ. ಅಡಿಗೆ ಉಂತೊಂದೆ ಮಲ್ಪುಣತೆ. ಕೆಲ ದಿನ ಕುಲೋನ್ ಮಲ್ಪುಣ. ಅಂಚ ದಿಕ್ಕೆಲ್ಲತ್ತಿ ಇಂಚ ಮಿತ್ತಿಡು ವ್ಯವಸ್ಥೆ. ಮಿತ್ತಡು ಮಿತ್ತಡು. ಹಾ, ಹಾ. ಅಂಡೆ. ಹಾ. ಅಂಚ ಬಾರಿ ವ್ಯವಸ್ಥೆ ಉಂಟು. ಗುಡ್ಡೆಗೆ ಪೋ, ಗುಡ್ಡೆಗೆ ಪೋಪುನ ವ್ಯವಸ್ಥೆ. ಬೊಚ್ಚು ಉಲೈ. ಉಲೈ ಗುಡ್ಡೆ. ಗುಡ್ಡೆ ಉಲೈ ಅತ್ತಿ. ಉಲೈ ವ್ಯವಸ್ಥೆ ಉಂಟು ಮಾತ. ಮಾತ ವ್ಯವಸ್ಥೆ ಉಂಟು. ಕುಂಟರ್ದೆರ್ಲ ಉಲೈ. ಪಂಡ ಯಾನ್ ಹೊರರ ಇಲ್ಲ ಅಲ್ಲಿ ಉಪ್ಪುಜಿ ಅಲ್ಲಿ ಒರ್ತಿ ಪುನತ ಅಲ್ಲಿ ಒಂತೆ ಪೋಡಿಗೆ ಹೆಚ್ಚಿಗೆ ಅಂಚ ಅಲ್ಲಿ ಪೂರ ಪಂಡಗಾಡ ಬುಡ್ದಲ್. ಇಂಚಿನನೇ ಆವಡು. ಅಪ್ಪಗ ತುಲೆ. ದೇವೇರ್ ತಿಕ್ಕಿಲೆಕ್ಕ ತಿಕ್ಕಿಡು ಮಾರೆ. ಇಲ್ಲಿ ತುಲೆ. ಇಲ್ಲಿ ತುಲೆ ಬಲೆ ಬುಕ್ಕ ತುಕ ಬಲೆ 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 ಬಲೆ. ಇಲ್ಲಿ ಯಾನ್ ಒರಿಯೇ ತೂಪು ನಡ್ಡೆನ ಅಲ್ಲಿ ತೊಂಬತ್ತು ತುಪ್ಪ ನಡ್ಡೆನ. ಈರ್ ತುಲೆ ಬುಕ್ಕ ಆ ಪುಂಡ ಬಾರೆ ನಕ್ಕೆಲ್ಲ ತವಲೆ. ಅತಾ. ಆಂಡಂದೆಲ್ಲಿಲೆ ಈರ್ ತು. ವಾಸ್ತು ಪ್ರಕಾರ ಮಾತ ಸಮ ಉಂಡತ ಮಾತ. ಒಂಜಿ ಇಲ್ಲಿಯ ದಾದ ಮಂಡ ಅವು ಇತ ಕಮ್ಮಿಡುಂಡು. ಆಂಡ ಇಟ್ಟು ಬಾಕಿಲು ಒಂಜಿ ಪೊಗ್ಗುಣ ಬಾಕಿಲು ದಕ್ಷಿಣ ಉಂಟು. ಪೊಗ್ಗುಣ ಬಾಕಿಲು ದಕ್ಷಿಣ. ದಕ್ಷಿಣ. ಬಾಕಿದ ಪೂರ ಸಮ ಉಂಟು, ಉಲಾಯ್ದ ಪೂರ ಸಮ ಉಂಟು. ಅಂಚ ಈ ಕೆಲವರು ದಾನಂಡಿ I ಕೆಲವರಿಗೆ ಇತ್ತದ ಮಂಡೆಡ್ ಅವ್ಯತ್ತ ವಾಸ್ತು ವಾಸ್ತು ವಾಸ್ತು. ಅವ್ವಾತಿ. ಆಯ ಇನ್ನು ಕೇಂದ್ ಕೇಂದ್ದೇ ಸುಸ್ತು ಅದಿಪ್ಪು ಅಲ್ಲ ವಾಸ್ತು. ಅಣ್ಣ ಒಂಜಿ ಜೀವನ ದೆಪ್ಪುನ ಒಂಜಿ ಇಲ್ಲಿಂದ ಬನ್ನೇಳ್ದು ವಾಸ್ತು ಪ್ರಕಾರ ಇತ್ತಿಲ್ಲ ಎಡ್ಡೆ ಆತ. ಅಂದು ಬಾರಿ ಕಮ್ಮಿಡುಂಡಿ. ಕಮ್ಮಿಡುಂಡತ. ಕಮ್ಮಿಡುಂಡು. ಗುವೆಲ್ ಉಂಡತ? ಗುವೆಲ್ ಉಂಟು, ಗುವೆಲ್ ಕಾಯ್ತಲ್ಲ. ಮಲ್ಲೆ ಗುವೆಲ್ ಸರಿ ಇತ್ತಿಲ್ಲ. ಗುವೆಲ್ ನೀರುಂಡ? ನೀರುಂಡು ನೀರುಂಡು. ಹೌದು. ನೀರ್ದ ಎಡ್ಡೆ ನೀರ್ದ ಜಾಗ. ನಾನು ಆತು. ನೀರು ಮಂಡೆ ಚಾಲ್ಪು, ನೀರು ಮಂಡೆ ಚಾಲ್ಪು ತೂಲೆ. ತೂದು ಆ ಪುಂಡ ಮಾತಾಡ್ಗ. ಕಮ್ಮಿಡತ. ಅಂದಂದು. ಆವ್. ಬಲಿ ಬಲಿ ಬಲಿ. ಆವ್, ಆವ್, ಆವ್. ದೇವಿರಲ್ಪಿ ಬೊಲ್ಪುದ ರೂಪ ನಮ್ಮ ಬಾಳ್ವಿದ ನಲ್ದ ದೀಪ. ದೇವಿರಲ್ಪಿ ಬೊಲ್ಪುದ ರೂಪ ನಮ್ಮ ಬಾಳ್ವಿದ ನಲ್ದ ದೀಪ. ಕರಿದು ಪೋವಡು ಜನ್ಮದ ಪಾಪ ಇಲ್ಲೇ ದೇವಿರೆ ತಾಣು ತಪ್ಪುಜಿ ನಿಚ್ಚಲಗೇನೋ. ಇಲ್ಲೇ ದೇವಿರೆ ತಾಣೋ ತಪ್ಪುಜಿ ನಿಚ್ಚಲಗೇನೋ. ಎಂಚ? ಎಂಚಾಂಡಿ? ಇಯ್ಯರ? ಖಾಲಿ ಒಂಜಿ ಇಲ್ಲ ಆಯಿ ಬೆಟ್ಟಿಗೆ ಒಡಿದೆಲ್ಲಕ್ಕೆ ವಾ ಮೋಕೆ ಪುಟ್ಟಾರ ಸುರು. ಬಲೆ ಕುಲ್ಲಲೆ ಕುಲ್ಲಲೆ. ದುಂಬು ತಿರ್ತ ಗುಲ್ಲ ಉಂಟು ಮಿತ್ತು ಗುಲ್ಲ. ಕಾರ್ ಬಚ್ಚು ದುಂಬೆ ಕಾರ್ಲ ಸಪುರ. ವಾರೋ. ದುಂಬೆ ಇರ್ನ ಕಾರ್ಲ ಸಪುರ ಸಪುರ ಆತನ ಇಲ್ಲಿ ನಾ. ಸಪುರ ಸಪುರ ಆತಿನತ್ತ ಅಂಚೆನೆ ಪುಟ್ಟುನಾಗನೆ ಕೂಡ ಆಪಿನ ಇಲ್ಲಿ ನಾಡಿಯರ ನಾಡ. ತೋರ ಆಪಿನ ಉಂಡು ಕಾರು ಸಪುರ ಸಪುರ ಆಪಿನ. ನೇಯ ಎಂಚ? ಎಂಚ? ನಿನ್ನ ಉಡಾಲ್ ಒಂಜಿ ಆಸೆ ಎತ್ತಿನ ಮೂಜಿ ಕೋಣೆ ಬೋಡು. ಅಂದ್. ಮಾಲಿಗೆ ಬೋಡು. ಅಂದ್. ಎನ್ನಿ ಲೆಕ್ಕನೆ ಆಯ್ನತ್ತ ಮಾರೆ. ಮನಿ ಪಂಡದ್ ಮಲ್ಪ ಲೆಕ್ಕ ಆತನತಿ. ಐಕೆ ಬನ್ಬುಣಿ ದೇವೇರು ಕೊರಿಯರ ಸುರು ಮಲ್ತೇರ್ನಾಂಡ ವಾರು ಪೋಡಲ್ಲ ಕೊರ್ಪೇರು ಬನ್ಬುಣೆಕ್ ನಮ್ಮ ಜೀವನನೇ ಅನೆಕ್ ಸಾರ್ಥಕ. ಬಾರಿ ಬೇಜಾರಿ. ಮುರನಿ ನಮ್ಮೇರ್ ಬತ್ತನಾರ್ ಪಂಡೇರು. ದಾನಂಡೇರು. ಅವು ಬಾಕಿಲ್ ಒಂಜಿ ಇಂಚಿದ ಮೇಕ್ ಆತನು ಎಡ್ಡೆ ಎತ್ತನ ಪಂಡೇರು. ಛೆ, ಅರೆ ಲೆಪ್ಪರೆ ಬಲ್ಲಿತ್ತು, ಅರೆ ಲೆಪ್ಪರೆ ಬಲ್ಲಿ. ಬೊಕೆ ನಮ್ಮೇರ್ ಎಲ್ಲ ಪಂದ ಇಲ್ಲ ಕೆಲ ಮಲ್ಪುನ. ಬೊಕ್ಕ ಎಂಚಿನ ಮಾರೈತಿ ಈತ ಕಮ್ಮಿಡ್ ತಿಕ್ಕದಿರನೆ ನಮ್ಮ ಪುಣ್ಯ ಅಂದ ಬನ್ನಡು ಕೂಡ ನೀನು ಅಮ್ಮೆ ಅಮ್ಮೆ ಬದಿದ ಮುನಿ ಞೆ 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 ಒಂಜಿ ಒಂಜಿ ಬಾಕಿಲ್ ಹೊಡೆಯತನಿಗೆ. ಬಾಕಿಲ್ ಅಂಚದ ಮೇಕ್ ಆತನಿಗೆ. ಆರೋ ಮುಸುಂಟು ಸಾರಿ ಉಂಡು ಕೆನ. ಪಡ್ಡೇಗ ಆತನ ಮಂಡೇರು. ನಾ. ಪಡ್ಡೇಗ ತೆನ್ಕಾಯಿ. ನ ಕರ್ಮ ಅವು ವಿಷಯ ಎಂಜಿನ ಗೊತ್ತುಂಡ ಅವು ಈ ವಾಸ್ತು ನೇನ ಮಾತ ನಂಬು ಇರತ್ತ. ವಾಸು ಅತ್ತ ಅಮ್ಮೇರ್ ಬನ್ನಿ. ವಾಸತ್ಯ ವಾಸ್ತು ದಕುಲು ಮಾತ ಪನ್ಪೇರತ್ತ ಅವಿನ ಮಾತ ಕೇಂದ್ರದ ಬತ್ತ ಮುಲ್ ಪನ್ಪಿನಿ ಬೊಕ್ಕ ಒಂಜಿ ತೂಲ ಏರೇ ಒಂಜಿ ಎಡ್ಡೆ ವಾಸ್ತು ಪ್ರಕಾರ ಇಲ್ಲ ಕಟ್ಟಾಡು. ಏ ನಮ್ಮ ಒಂಜಿ ಆಯನ ಇಲ್ಲ ಇಲ್ಲ ಕೆಲವು ಲೆಪ್ಪು ಆಯ್ ಬತ್ತಿ ಬೆಟ್ಟಿಗೆ ಗಟ್ಟಿ ರಡ್ಡ ತಿಂದದ ಕೈ ಕೊಡ್ತು ಸೀದಾ ಪೋಪುನ ಬುಡ್ದು ಒವ್ವಾಂಡಲ ಒಂಜಿ ದೋಸಾ ಬಣದೆ ಪೋ ಉಲ್ಲ ಪ್ರತಿ ಒರಿಯಲ್ಲ ಅಂಚೇನೆ. ಅನ್ಪೇರು. ಮಾತ ಸರಿ ತಿನ್ನ ಗುವೆಲು ಸಮಾಜ. ಸಮಾಜ. ಗುವೆಲು ಸರಿ ತಿನ್ನ ಕಂಡಿ ಸಮಾಜ. ಕಂಡಿ ಸಮಾಜ ತಿನ್ನ ದೇವರ ಕೋಣೆ ಸರಿ. ಓಲದ್ದಿನ ಅಡಿಗೆ ಅಲ್ಪೇರು ಉಂಟು ನಾವು ಒಂಜಿ ಚೂರು ಈ ತೆಕ್ಕ ಬರೋಡು ನಾವು ತಿಗಾಲದೆಡೆ ಅರ್ಪುಂಡು ಮಂಡು. ಪೂರ ಸರಿ ತಿಂಡ ಮತ್ತೆ ನಿಂಗದು ಪೋಯಿನ ಒಣಸಲ ಸರಿ. ಸರಿ ಇಜ್ಜಿಂದ್ ಮನ್ಪೇರು. ಅವು ಮಾತ ನಂಜಿಡ್ ಪನ್ಪೇರು ಅಯ್ಯನ ಮಾತ ಈ ತರಗ್ಗೆ ತೋನುಚ್ಚಿ ಗೊತ್ತಾನತ ನೀನ್ ಅಮ್ಮೆ ಇನಿ ಎಲ್ಲ ಪೋಪಿನಿ ಈರ ದಂಪತಿಯರ್ನ ತುಲಿ. ಅಂಚತ್ಯ. ಈರ್ ನಮ್ಮೇರು ಕುಳ್ಳುದೇರ ಅಲ್ಪ. ಯಾನ್ ಇಂಚಿನ ದಂದೆ. ನಿನ್ನ ಅಮ್ಮೆ ಇತ್ತವನು ಮಾಲ್ಗಡೆ ಜೈಜ ಮಿತ್ತಡು ಗಟ್ಟಿಡು ಉಂಡುದು ಜೈಜಲ ಎಲ್ಲ ಎಲ್ಲ ತಲೆ ನೀ ಪೋಪಿನ ಅರ್ಥ ವೀರ ಇಲ್ಲಡೆ. ಮೂಲಕು ಅಂಚ. ಅಂಚ ಬಂದ ಬುಕ್ಕ. ಈ ಒಂಜಿ ಒಂಚಿನ ಪೊಕ್ಕಡೆ ಅಂಚ ಕೋಪ ಬರವಲ್ಲಿ ನನ್ನ ಮತ. ಕೋಪ ಬಂದ ಬುಕ್ಕ ಎನ್ನ ಅಮ್ಮೇರು ನಂಗೆ ಬೆಚ್ಚಾಪುಜ. ನಾನು ನಿಕ್ಕು ಬೇಲೆ ಉಂಡು. ಈತ ಮಲ್ಲ ಇಲ್ಲ ಅಂಡು. ಅಂದು. ಎಲ್ಲೇ ಒಂಜಿ ಪೆದ್ದೋಡಿ ಜೋಕುಲು ಞಾವಡಿ ಇಲ್ಲ. ಎಲ್ಲೆ? ಎಲ್ಲ. ಎಲ್ಲೆ ಎಲ್ಲೆ ರಜೆತಿ ಪೆರ್ನಾಲ್ಗೆ. ಆಯ್ತು ಪೆರ್ನಾಲ್ ಮಾರೈತೆ. ಬುಕ್ಕ ಎಲ್ಲೆ ಪೆದ್ದೇರ ಪರಿ. ಅವು ಈ ಪಾತೆರೋಗ ಪನ್ಪುಣು ಮಾರೈತಿ ಎಲ್ಲ ಬಳಿಗುಳ್ಳೆ ಈತ ಈ ಬಯ್ಯಲ್ಲ ಆತನೆ ಆತ. ಅವನ್ ಫಾತಿರ ಗೊಂಡ್ಬಿಡಿ ಅಂಚ. ಆಯ್ನಾತ ಬೇಗ ಒಂಜಿ ಬಾಲೆ ಇಲ್ಲಾಗ ಬರೋಡು ಬರೋಡು. ತೆಲ್ತಿನ ಅಂಚಿರಿ ನಮ್ಮೊಂಜಿ ಸೇ ಮಲ್ಪುಗ ಏ. ಎಲ್ಲ ಮುಟ್ಟ ಐಕದ್ ಬೇಗ ಬಾಲೆ ಬರೋಡು ನಾಂಡ ಆ. ನಮ್ಮ ಅಲ್ಪ ಬರಿಟು ಅಂಗನವಾಡಿ ಉಂಡತೆ ಅನ್. ಐನ್ ನನ್ನತ್ತೆ ಒಂತಿ ಒಂಜಿ ತಿಂಗಳು ನಮ್ಮ ಚಾವಡಿ ಮಲ್ಪಾಡ ಅಂಗನವಾಡಿ ಜೋಕುಲು ಬರೊಂದು ಇಪ್ಪತ್ತ ದಿಂಚ ಆಯ್ತಾ ಅಪ್ಪೆ ಮೇರು ಅಪ್ಪೆ ಮೇರ್ ಬೈತೆ ಬೈತೆ ಈ ಅಪ್ಪೆ ಅವಡು ಯಾನ ಅಮ್ಮೆ ಅವಡು ಅಂದ ಅವು ಎಂಕ ಮನಸ್ಸುಂಡು ಹಿರಿಯ ಮನಸ್ಸುಂಡು ಆ ಜೋಕುಲು ಅಮ್ಮಿರ್ ಬತ್ತೆ ನೆರಿಯೇರಿಂದ ಈ ಕಿಚ್ಚಿ ಕರ್ಮಯ್ಯ ಆ ಜೋಕುಲ್ನ ಅಪ್ಪೆ ಅಮ್ಮೆ ಅವಡು ಬನ್ನಿ ಅತ್ತಿ ಬುಕ್ಕ. ನಮ್ಕೆ ಒಂಜಿ ಸ್ವಂತ ಬಾಲ್ಯ ಬೋಡಿಯ ಅಂದತ್ತ ಬನ್ನಿ ಇತ್ತೆ ಎಂಚಿನ ನಾಡು ಒಣಸು ಮಾತೆ ಎಡ್ಡೆ ಆತ್ನ ಸೆಡ್ಡೆ ಆಯ್ತು ಎಡ್ಡೆ ಆಯ್ತು ಜನಕುಲು ಕಂಡ ಬಟ್ಟೆ ಬೈದಿರೆ ಎಡ್ಡೆ ಆಯ್ತು ಅಂದ ಅಂದೆ ಅವನ್ ಆಯ್ತು ಭಾರಿ ಎಡ್ಡೆ ಆಯ್ತು ಈಜದ ಬುಂಡು ಪಾಡ್ದು ಭಾರಿ ಎಡ್ಡೆ ಆಯ್ತು ನಿಕ್ ಅವು ಅದಿಲ್ಲು ಬಾರಿ ಖುಷಿ ಅಯ್ಯೋ, ಭಾರಿ ಆತು. ಖುಷಿ ಆತು ನಂದು. ಎಂಚಿನ ಉಡಲ್ದ ಆಸೆ ಒಂಜಿ ಈಡೇರ್ಸದಾಂಡ್ ಇತ್ತೆ ಯಾನೊಂಚೂರು ಆ ಪಿದಾಯಿ ಒಂಚೂರು ಬೋದಾರ್ಪ ದಾನೆ. ಮುರೆ ನಮ್ಮ ಒಣಸು ಇದೇ ಮೂಲೆ ಉಂಡತ್ತ ಉಲೈಡಿ ಅವು ಅತ್ತು ಮಾರಿದಿ ಒಣಸ ಆತ ಎಡ್ಡೆ ಆತು ಜಾ ಅಂದ್. ನಮ್ ಕೈತೆ ಒಯ್ಕಲ್ಲ ಕಮ್ಮಿ ಮಲ್ದೇರಾ ಇಜ್ಜಿ. ಬತ್ತಿನಕ್ಲೆ ಮತ್ತೆ ಬಲಸದ್ ಜೇರಾ ಅಂದ್. ಅವು ಏರ್ನ ಒಣಸ ಏರ್ನ ಅಡಿಗೆ ಏರ್ನವು ಏರ್ನವು. ಸಂಜೀವ್ ಸೆಟ್ರನತ್ತ ಸಂಜಯ್ ಶೆಟ್ನ ಅಡಿಗೆನೆ ಸಂಜಯ್ ಶೆಟ್ರು ಕುಂಟು ಸಾರತಿ ಓ ದೇವರೇನೆ ಯಾರೋಲ್ಲ ಕೇಂದ್ರ ನನ್ನ ನೆರವೇರಿ ಅವು ಅಮಸರುಡು ಅಂಚಿನ ಚಾಪಿನಿ ಆ ಕುಂಟು ಕೊಡ್ತೀನಿ ಮಾತ ಇಲ್ಲೋ ಕೆಲ್ಗ ಅರತ ಅಂದ್. ಆರ್ನಾಲ ಬಾಕಿ ಉಂಟು ಹ್ಮ್. ಆರ್ ಏಪಲ ವನ್ಪೇರ್ ಏತು ಬೋಡನ್ಲ ಕುಂಟು ಕೊನೊಲ್ಲೆ ನಿಕುಲು ಕಡೆಕ ಕೊರ್ನ ಯಾವುನು ತುಳು ಅಂಚಿನ ಮನಸ್ತಕುಲು ಏರುಲ್ಲೇರು ಏರ್ಲೆ. ಒಂಜಿ ಇಲ್ಲ ಕಟ್ಟುನಗ ನಂಗೆ ಬೆರಿಸಾಯ ಉಪ್ಪುನಗ ಅಕಲೆ ನಮ್ಮ ಮದಪೇರ ಸಾಧ್ಯ ಮನ ಅಂದ್. ಅಂಚೆ ವನಸ್ತಾಡೆ ಹೋದು ವನಸ್ತಾಯನಲ್ಲ ಒಂತೆ ಬಾಕಿ ಉಂಟು ಈರ್ ಪಣ್ಣ ಎಡ್ಡೆ ಅಂడి ಏನ? ಈರ್ ಕುಂಟು ದಲ್ಪದ ಪೋಂಡ ಆ. ಪಾತೆನ್ನಗಾರರ ಪನ್ನಿ ಒಂಜಿ ಅಡಿಗೆದಾಯನ ಬಾಕಿ ಉಂಡು ಈರೆ ಕುರ್ಪರ ಅಂತ ಕೇಳಿ ಅಂದತ್ತ ಅಪ್ಪಗ ಅಡಿಗೆದಾರ ಲಾರಿ ಆಪೇರತ್ತ ಒಂಜಿ ನಂಕೊಂಜಿ ದಾನ ಮಲ್ತನಾರು ನಿಕ್ಕ ಆಸೆ ಪೋಡು ಕುರಿ ಆಸೆ ಉಪ್ಪೆರೆ ಬಲ್ಲಿಯ ಆರ್ ಕುಂಟು ಕೊರ್ಪುನನೇ ಪಾಪ ಎಡ್ಡೆ ಮನಸ್ಸು ಕೂಡ ಪೋದು ಅಡಿಗೆದ ಮಾತಲ್ಲ ಕೇನುವೆ ಎಲ್ಲ ಈ ಪೆದ್ಯಾಡ ಒಂಜಿ ತೊಟ್ಟಿಲ್ಲ ಇರ್ಲೆಕ್ಕೋಡು ಅಂಚ ಮಾತ ಕೇಳರೆ ಬಲ್ಲಿ ನಮ್ಮವರಿಗೆ ಕೊರ್ಪೆ ಬಂದ ಬೊಚ್ಚದ ವಿಷಯ ತೂರೆ ಬಲ್ಲಿ ನಾವು. ಎಟ್ಟಂತ ತಿನ್ನಾರ ನಾವು. ಯಾನ್ ಆಯ್ನಾತು ಬೇಕಾ ಹಿಂಗ್ ಕೊಡ್ತು ಪೂರ ಬರ್ಪೆ ನಾವು. ಈ ಇಲ್ಲ ಅಲ್ಪ ಉಂಟು ಇನ್ನಿದಾಲ ನಿಕ್ ಬೇಲೆ ದಾಲ ಜೊತೆ ಬೇಲೆ ದಾಲಜ್ಜಿ ಆಂಡಂದಿ ಇಂಕು ಒಂಜಿ ನಮೂನೆ ಆಪುನಿ ಮಿತ್ತು ಮತ ಒರ್ತಿಗೆ ಪೋನಾಗ ಮತ ಒಂಜಿ ನಮೂನೆ ಉರು ಉರು ಆಪುನು ಅವು ಅಂಚೆನೆ ಒಂಜಿ ಬೇಲೆ ದಾಲ ಒಂಜಿ ಜಾಗೆ ಪಗರ್ನಾಗ ಅವು ಅಂಚೆ ಮಾತ ಆಪುನು ಪೊಸ ಇಲ್ಲಿ ಪೊಸ ಜಾಗೆ ಪೊಸ ಜನಕುಲ್ ನಟೆ ನೆರಕೆರೆದಕುಲ್ ಮಾತ ತಿಕ್ಕುನನ ನೆರಕೆರೆ ಓಲು ನಟೆ ಒಂಜೇ ಇಲ್ಲು ಉಪ್ಪುನು ಅಂದೆ. ಹ? ಅವ ಈ ಜಾಗ್ರತೆ ಯಾನ್ ಬರೋದು ಮೀನು ಬಾಕಿಲ್ ಬೇಲೆಗೆ ಒಂಜಿ ಜನ ಬೋಡು ಒಂಜಿ ಪಾತ್ ತೂದು ಬಲ್ಲೆ ಪಣ್ಣಗ ಅವು ಆನ ಆಟನೆ ಕೇನ್ವೆ ಹಾವು. ಅವಂದ ಪೋದರ್ಪೆ ಜಾಗ್ರತೆ ಹಾವು. ತಾನೆ ಇರ್ಲ ಜಾಗ್ರತೆ ಈರ್ ವರವರು ನನ್ನ ಮಾರ್ಗದ ನಡುವೆ ಪೋಪರ್ ಮಾರ್ಗದ ಬರಿಯೇ ಪೋಡಿ ಬಾಕಿಲ್ ಬಾರ್ದು ಕುಳ್ಳು ಗಾಡಿ ದಾಖಲ ಹಾಕೊಂಡ್ ಪೋಯಿರಿ ಬೊಕ್ಕ ಏರೇನು? ಈರ್ ವರವರು ನಡುವೆ ಪೋಪರ್ ಮಾರ್ಗದ ಬರಿಯೇ ಪೋಡಿ ಅವ ಪಾಪದ ಕಂಡ ನೀನು ಆತಾ. ನಂದಿ ಹೊರ ನಿರ್ಪೇನೆ ನಿರ್ಪೇರೋ ಆತಾ. ನಿರ್ರಿ ಬುಕ್ಕ ಕಂಡನೆ ಆತು ಬುಡೆದ್ದಿ ಜೋರುತ್ತನ ಮಾತ್ರ ಕಂಡನೆ ಅಲ್ಲು ಆ. ಇದನ್ನ ಏರೇರ್ನ ಬಿತ್ತಿಲ್ಲ ಆಗ್ಯಲ್ಲ ಪೋವ ಇಂಚಿನ ಇಲ್ಲೊಂಜಿ ಮಲ್ಲ ತಿಕ್ಕದು ನಾನು ಬಾರಿ ಬೋಡಿಗೆ ಹಾಕ್ಲಿ. ಕತ್ತಲೆ ಕತ್ತಲೆ ಒಂಜಿ ನಮೂನೆ ಖೇಡನಾ ಸ್ವರನು ಖೇಡನಾ ತೂಯನ ಎನವರನು ತೂಯನ ಕೇಂಡನಾ ಕಾತ್ ಕಾತ್ ದಾದಿನೊ ನಿನೀತು ಎ ಮಾತಗಳಿಗೆ ನಿನನೇ ಕಾತ್ ಕಾತ್ ದಾದಿನೊ ನಿನೀತು ಎ ಮಾತಗಳಿಗೆ ನಿನನೇ ಬೇತೆ ಬದುಕಿಂಕುದಾಂತೆನೆ ಪೋಯೆ ಸೋತು ನಿಕ್ಕಾಯನೆ ಬೇತೆ ಬದುಕಿಂಕುದಾಂತೆ ಪೋಯೆನೆ ಸೋತು ನಿಕ್ಕಾಯನೆ ತೂಯನಾ ತೂಯನಾ. ಪೊಳ್ಳು ಪೋಡಿಗೆ ಡಾನಿ ಕಣ್ಣ ಕಟಟುಲ ತೂದು ತನ್ನುಡಲು ನಡು ನಡುಗುದ ಬಗ ಪೊಳ್ಳು ಪೋಡಿಗೆ ಡಾನಿ ಕಣ್ಣ ಕಟಟುಲ ತೂದು ತನ್ನುಡಲು ನಡುಗು ನಡುಗುದ ಬಗ ಎನ್ನುವಲು ಎಲ್ಲಂಚಿ ಪೊಳ್ಳೇರು ಪಂಡುದುಲ ತನ್ನ ತಾನೇ ಮರೆತದವನು ಎನ್ನುವಲು ಎಲ್ಲಂಚಿ ಪೊಳ್ಳೇರು ಪಂಡುದುಲ ತನ್ನ ತಾನೇ ಮರೆತದವಳು ಮರೆತದವಳು ಕೇಂಡನ ಈತೋಯನ ಕೇಂಡನ ಈತೋಯನ ತುಯನ ಪೋಡಿಗಿಡು ತಲ್ಲೊಡಲು ನಡುಗಿದು ತನ್ನ ತಾನೇ ಮರದುದ. ಆ ಅತ್ತೆ ಇಲ್ಲು ಮಾತ ಕತ್ತಲೆ ಕತ್ತಲೆ ತೋಜೊಂದುಂಡು. ಹಾ. ಆ. ಮೋಲ್ ಹೊಡಿತಲ್ಲಿ ನಾನು ಮೊಲೆ ಬೊಲ್ಪೋತ್ತಾರೆ. ಒಲ್ಲ ಉರುವಾಂಡ ದಾನೆ. ಉರುವ ಅಂಡು ತೋಜೋಡು ಪಾಪ. ಮಲ್ಲ ಇಲ್ಲತ. ಮಲ್ಲ ಇಲ್ಲತ್ತ. ಅವಿ. ಕಾತು ಕಾತದ ಪಾಪ ಒರ್ತಿ ಇತ್ತಲ್. ಅಂದಪ್ಪ. ಯಾನ್ಲ ಬಣ್ಣ ಗೊಂತ ಕಡೆಸರ ಕಾರಣ ಉಂಡಯ್ಯ. ಪಂಡ ಯಾನ್ ದುಂಬು ಬಾಡಿಗೆ ತಿಲ್ಲಡಿತ್ತತಿ. ಅಂದೆ. ಅಡೆ ಪೋಯ ಯಾನ್. ಅಂದ. ಪೋನಗ ಮಾತಿರ್ಲ ಇಂಕ ಕೈ ಕೊರ್ಪುಣತ್ತ. ಪೂರ ಗುರ್ತದಾಗ್ಲಿ. ಬಾರಿ ಒಂಜಿ ಪುಣ್ಯ ಆತ್ಮೆ ಮಾರಾಯ. ಆನೇడు ದಿನ ಮುಟ್ಟ ಎಲ್ಲ ಇಲ್ಲಡುತ್ತ. ನಿನ್ನ ಒಂಜಿ ನಸಿಪುಡು ಬಾರಿ ಮಲ್ಲ ಇಲ್ಲು ತಿಕ್ಕಂಡು. ಅವೇ ಅವೇ. ನಿನ್ನ ದೇವರೇ ಕಾತಿಲಿಂದು. ಅಂದಪ್ಪ. ಒಕ್ಕ ತನರ್ದು ಮಲ್ಲೆ ಅವನು ಪೋನಗ ಮಾತೆರೆಗಳ ಖುಷಿ ಪಡೆ ಪೇರು. ಅವಂದ ಬನ್ನಿ ವಾರು. ಮೊಲ್ಲೆ ಗೊಲ್ಲ ನಿದ್ರೆ ಬತ್ತನ ಒಳ್ಳ ಉಲಾಯಿಡ್ಬೋದು ಜೊಪ್ಪುನ ಬಿಡ್ದು ಕುಲೊಂದು ಚೀನಿ ನಾ ವಾರು ಬಾರಿ ಖುಷಿ ಬತ್ತೆಯ ಮೀದು ಏತು ಇಚ್ಚೆ ಬಲ್ಪುಗು ಪೂಜೆ ಗುಳ್ನ ಮೀತಿ ಜಾಲ ಕುಡ ಕುಡ ಮೀ ಹೊಸ ತಿಲ್ಲು ಮೀ ಪುನಃ ನೀರುಂಡು ಮೀ ಪುನಃ ನೆಂಜು ಕೋಣೆಂಡು ಅಂಜ ಆಸೆ ಗಡಿ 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 ಮೀ ಅರೆ ನೇ ಮೀನೇ ಯಾವ್ಯ ಲಕ್ಯ ನೇ. ತೂಯರ ತೂಯರ ತೂಯರ. ആരില്ല. ആരില്ല. ಇಪ್ಪ ಇಂಡ ಇಲ್ಲ. എടക്ക് പോയോ? എടക്ക് പോയോ? വാ വാ. പൊള്ളു പോടിയിട്.